ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಟೋಬಿ ಏರು ದಾದ ಟೋಬಿ ಬಂಡವಾರ ಪುದಾರ್ ಅಯ್ಯ ಎಕಡೆ ಪಂಡಿಲಕ್ಕನೆ ಊರುಡು ದೊಂಪ ಕಟ್ಟು ನಗುಲು ಅತ್ತನ ಬಯ್ಯಾನಗ ಎರಡು ಜನ ದೋಸ್ತಿಲು ಒಂತ ಪಾಡ್ದು ಕಟ್ಟೆಡ್ಕುಲು ಪಾತೆರ್ ನಂಚಿನಗುಲು. ಸೊ ಇಂಚಿನ ಜನಕುಲು ಏರ್ಲ ಟೋಬಿ ಯಾವು ಅಂಡ್ ನೆಟ್ ಈ ಸಿನಿಮಾ ಆ ಪಾತೆರ್ ನಂಚಿನ ರೀತಿ ಒಂತ ವಿಶೇಷ ಉಪ್ಪುಂಡು. ಅವೇ ನಿಂಕುಲು ಟ್ರೈಲರ್ ಪಂತಜ ಎಂಚ ಪಾತೆರ್ವಿ ದಾದ ಪಾತೆರ್ವಿ ಪೂರ ಬುಡು ಕೊರ್ತುಜ ಬುಡ್ದು ಕೊರ್ತುಜ ಮಸ್ತ್ ವಿಷಯ ಏನ್ ಬುಡ್ದು ಕೊರ್ತುಜ ಒಂಚೂರು ಬುಡು ಕೊರಡ. ಹಲೋ ನಮಸ್ಕಾರ. ಹಲೋ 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 ನಮಸ್ಕಾರ. ನಮಸ್ಕಾರ ಪಲ್ಲೆಣ್ಣ. ಹಲೋ ನಮಸ್ಕಾರ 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 ಪಲ್ಲೆ ಏರು ನಂದು ರಾಜ್ ಶೆಟ್ರ ಈರ್ನ ಫಿಲ್ಮ್ ಬಜಿ ಕನ್ನಡ ಚಿತ್ರರಂಗದಾಗ್ಲ ಮಾತ್ರ ತಿದ್ದಿ ಬಾಲಿವುಡ್ ದಾಗ್ಲ ತಮಿಳು ತೆಲುಗು ಫಿಲ್ಮ್ ಲ್ಯಾಂಡ್ ಸಹ ಈರ್ನ ಫಿಲ್ಮ್ ವೆಯ್ಟ್ ಮಲ್ತೊಂದು ಪನ್ಪುಂಡೇನು ತುಯ ಬೇತೆ ಬೇತೆ ಮಾಧ್ಯಮದ ಮುಖಾಂತರ ಸಾಮಾನ್ಯ ಕಲಾವಿದ ಈ ಮಟ್ಟಕ್ಕೆ ಬಿಟ್ಟ ಎಂಚ ಈರ್ನ ಜರ್ನಿ ಎಂಚ ಪಂಡೊಂದು ಮೊಟ್ಟೆ ಕತೆ ಹಿಡಿದು ಟೋಬಿ ಮುಟ್ಟ ಬತ್ತಿನ ಜರ್ನಿ ಈರೇ ಪಂಡರ್ ಒಂಜಿ ಪಾತ್ರ ಸಾಮಾನ್ಯ ಕಲಾವಿದೆ ಕಲಾವಿದೆ ಸಾಮಾನ್ಯ ಆಯಿ ಕೂಡ್ಲೆ ಆಕ್ಚುಲಿ ಬೇತೆ ಮಾತ ಜಾಗ ರೀಚ್ ಆಪಿನ ಸಾಧ್ಯತೆ ಜಾಸ್ತಿ ಆಪುಂಡು. ದಯಪನ್ನಾಗ ಆಯ ಬರೆಪುನಂಚಿನ ಕತೆಟ್ ಸಾಮಾನ್ಯತೆ ಬತ್ತಂಡ ಅವು ಮಾತೆರೆಗ್ಲ ತಾಗಂಡ ಎಂಕ್ಲೇನ್ ಮಾತಲ ಮಲ್ಪುನು ಅಕೇರಿಗೆ ತೂಂಡ ಕತೆ ಅತನ ಕಲೆ ಐಕೊಂಜಿ ಮರ್ಯಾದೆ ಕೊರ್ದು ಐಕ್ ಬೋಡಿತ್ತಿನಂಚಿನ ಒಂಜಿ ಟೀಮ್ ಕಟ್ಟೋಂಡ ಸರ್ ಅಂಡ್ ಐಕ್ ಬೋಡಾಯಿನಾತ್ ಪೊಣೆ ಎರಡ ಇತ್ತೆ ಪನ್ಪುನು ಇತ್ತೆ ಎನ್ನ ಎನ್ನನ್ ಕಾತೊಂದು ಇಜ್ಜೇರಿ ಎನ್ನ ಕತೆನ್ ಕಾತೊಂದು ಅಂಡ್ ಎನ್ನ ಕತೆ ಪಂಡ ಯಾನ್ ಒರಿಯತ್ ಮಸ್ತ್ ಜನ ಕುಡ್ಲದ ಒಂಜಿ ಐವಾಚ್ಪ ಜವನೇರುಲ್ಲೇರ್ ನೆಟ್ ಅಗಲ ಮಾತೆರ್ಲ ಸೇರ್ದು ಮಲ್ದಿನಂಚಿನ ಒಂಜಿ ಕತೆ ಆಂಡ ದಾದ ಅನ್ಪುನು ಇತ್ತೆ ಎಂಚ ಪನ್ನಗ ಒಂಜಿ ಒಂಜಿ ಸೋಪ್ ಮಾರ್ನಾಗ ಪುದರ್ ಒಂಜಿ ಅಪ್ಪುನು ಅಂಡ ಮಲ್ದಿನಗು ಲಕ್ಷಾಂತರ ಉಪ್ಪೇರು ಆ ಪುದರ್ ಯಾನ್ ಆತೆ ಆತೆ ಅಂಚ ಐಕೋಸ್ಕರ ಬೇತೆ ಬೇತೆ ಕೊಯ್ಟಿ ಎನ್ನ ಪಿಕ್ಚರ್ ಕಾತು ಕುಲ್ದೇರು ಅಂಡ ಮಸ್ತ್ ಜನ ಸೇರ್ದು ಮಲ್ತಿನ ಪಿಕ್ಚರ್ ಆ ಜನಕಲ ಲೈಫ್ ಕನೆಕ್ಟ್ ಆಪಿನ ಹಿಡ್ದ ಆತ್ರಣದಾನೆ ಎಂಕುಲ್ ಮಾತ್ರೆಲ್ಲ ತಿಕ್ಕುನ ಹಿಡ್ದ ಆತ್ರಣದಾನೆ ಮಸ್ತ್ ಬೇಗ ಆಂಡ ಎಂಕಲಿಗೆ ಆತೆ ಬೇತಲ್ಲ ಕೇಂದ್ರಣ್ಣ ಸರ್ ಎಂಕ್ಲು ಯಾನ್ ಒಂಜಿ 10 ಟಾಪ್ ಫಿಲ್ಮ್ ಪಂಡ ಇಟ್ಟು ಒಂಜಿ ಈರ್ನ ಗರುಡ ಗಮನ ವೃಷಭವಾಹನ ಆ ಐನು ಮೀರ್ದ್ ಟೋಬಿ ಒಂಜಿ ಯಶಸ್ವಿ ಅವಾರ್ಡ್ ಎಂಕ್ಲು ಪೂರ ಇರಗ ಹಾರೈಕೆ ಮಲ್ತೊಂದು ಬೊಕ್ಕ ಎಂಕ್ಲೆ ನಿರೀಕ್ಷೆ ಉಂಡು ಒಂಜಿ ಭಾರಿ ಮಲ್ಲ ಸುದ್ದಿ ಮಲ್ಪುಂಡು ಭಾರತೀಯ ಚಿತ್ರರಂಗ. Thank you ಅಣ್ಣ ಎಂಕೊಲ್ಲ ಆಯ್ನಾತ್ ಎಡ್ಡೆ ಮಲ್ದ ಪಿಕ್ಚರ್ ತೂಲೆ ಬೊಕ್ಕ ಎಂಕುಲ್ ಪಾತೆರ್ಗೆ. Thanks ಅಣ್ಣ thanks thank you ಸೊಲ್ಮೆಲ್ ಅಣ್ಣ ಸೊಲ್ಮೆಲ್ ಅರ್ನ ಪಾತೆರ್ಗು ಸೇರೋದು ನೋಡೋಣ. ಕನ್ನಡದ ಬಗ್ಗೆ ಹೆಚ್ಚು ಗೊತ್ತು ಬಂದ ಕನ್ನಡ ಸಿನಿಮಾ ತೂಪಿನೇ ಕಮ್ಮಿ ಇತ್ತಿಲ್ಲ ಜನಕುಲೆ ಅಂತೀರಿ ಒಂದೊಂದು ಅದ್ಭುತ ಸಿನಿಮಾ ಅಂದಿರ್ನ ಗರುಡ ಗಮನ ಅಂತೇಳಿ ಇತ್ತ ಇಡ್ಲ ನಿರೀಕ್ಷೆ ಹೆಚ್ಚ ಒಂದುಂಡು ಟೋಬಿ ಎನ್ನ ಲೆಕ್ಕಡು ಆ ನಿರೀಕ್ಷೆ ಎಂಕುಲು ಎಂಕಲ ಸಿನಿಮಾದ ಆತ್ರನೇ ಕಟ್ಟೊಂಬ ಬೈದ ಎಂಕುಲು ಇತ್ತೆ ಮಲ್ಪನಗ ಮಾತೆರೆಗ್ಲ ಮುಟ್ಟುನಂಚಿನ ಸಾರಿ ಮಾತೆರೆಗ್ಲ ಮುಟ್ಟುನಂಚಿನ ಸಿನಿಮಾ ಮಲ್ಪೋಡು ಆ ಸಿನಿಮಾ ತೂಯಿ ಕೂಡ್ಲೆ ಅಗಲಗೊಂಜಿ ಅನುಭವ ಆವಡು ಆ ಅನುಭವ ಏಪಲಾಗ್ಲಿನ ಕಾಡು ಒಂದು ಪೋಡು ಒಂದು ಎಂಕಲ್ನ ಸಿನಿಮಾದ ಒಂಜಿ ಇಂಟೆನ್ಷನ್ ಉದ್ದೇಶ. ಈ ಸಿನಿಮಾ ಅಂಚನೆ ಸರ್ ಈ ಸಿನಿಮಾ ತೂದು ಬನ್ನಾಗ ಎನ್ನ ಲೆಕ್ಕ ಟೋಬಿ ನೀರ್ ಇಲ್ಲಲ್ಲಿ ತಗೋಪಾರ್ ಇರ್ಕೇಂಡ್ರ ಟೋಬಿ ಏರ್ ಟೋಬಿ ಇಂಚಿನ ಜನಕ್ಲೆ ಎಂಕುಲು ತೂದುಪ್ಪುವ ಅಣ್ಣ ಪಾತೆರ್ದುಪ್ಪುಜ ಅಂಚಿನ ಜನಕುಲು ಎಂಕುಲು ಎಂಕುಲು ಮಿಸ್ಕ್ರಿಯೆಂಟ್ಸ್ ಮಾತಾತ ಕನ್ನಡ ದುಷ್ಕರ್ಮಿ ಒಯ್ಕಲ ಪ್ರಯೋಜನ ಅಂತಿನಗುಲು ಅಂಡ್ ಅಕಲ್ನ ಉಲಾಯ್ದು ಅದನ್ನ ಅಂಜುಪ್ಪುಂಡು ಏನ್ ಏಪಲ ಪನ್ಪೆ ಏನ ಪಂಡ ಪರ್ಪಿನಗಲ್ನಾತ ಎಡ್ಡೆ ಜನಕುಲು ಎರ್ಲೆಜ್ಜಿ ದಯಪಂಡ ಈ ಪ್ರಪಂಚಕ್ಕೆ ಭಯಂಕರ ಎಡ್ಡೆ ವಿಷಯ ಆದಿತ್ತಂಡ ಅವು ಪರಂದಿನಗಲು ಹಿಡ್ದು ಭಯಂಕರ ಹಾಳು ವಿಷಯ ಆದಿತ್ತನ ಅವು ಪರಂದಗಲು ಹಿಡ್ದು ಪರ್ಪಿನಗಡ ಅಗಲ್ನಾತೆ ಅಗುಲ್ ಪಾತೆ ಅಗಲ ಜೋಕಲ್ಲಕ ಮನಸ್ಸು ಯಾನ್ ತೂತಿ ಲೆಕ್ಕೊಡು ಮಸ್ತ್ ಭಯಂಕರ ಅಗುಲ್ ಆಂಬಿಷಿಯಸ್ ಅತ್ತು ದಾದನ ಮಲ್ಪೋಡು ಪಂದತ್ತು ಅವು ದಾದನ ಮಲ್ಪೋಡು ಎಡ್ಡೆಲ ಅವು ಹಾಳ್ಲ ಐಡ್ದಾತ್ರ ಅಂಚಿನವರಿಯನ ಕತೆ ಒಂದು. ಈ ತಣ್ಣೀರ್ ಫೋನ್ ಅಲ್ನ ಪಂಡೇರು ರಾಜಿನಿಕಾಲಿ ತುಳು ಕನ್ನಡದ ಜನ ಅತ್ತು ಬಾಲಿವುಡ್ ದಾಕಲು ಟಾಲಿವುಡ್ ದಾಕಲು ಕಾತೊಂದುಲ್ಲೇರು ಬಹುಶಃ ಮಸ್ತ್ ಬೇಡಿಕೆ ಉಂಡು ಒಂದು ಎಂಗ ಮಾಹಿತಿ ತಿಕ್ಕಂಡು ಪನ್ನಗ ಎಂಕಲ ಕತೆಕ್ಲೆಗ್ ಬೇಡಿಕೆ ಉಂಡು. ಎಂಕುಲು ಮಲ್ತಿಂಚಿತನ ಸಿನಿಮಾ ಬೇತೆ ಬೇತೆ ಜಾಗಗ್ ತಾಗೋಂದುಂಡು ಬೇತೆ ಬೇತೆ ಜಾಗಕ್ಕೆ ಪೋವೊಂದುಂಡು ಒಂದು ಆವೋಡು ದಾದ ಪನ್ನಗ ಇಂಚ ಆಣಂದಾಂಡ ಏರಾ ಎಲ್ಲಂಜಿ ಬರ್ಪಿನವರು ದಕ್ಷಿಣ ಕನ್ನಡದ ಒರಿ ಹುಡುಗಗ್ ಎಂಕುಲು ಒಂಜಿ ಮಾರ್ಕೆಟ್ ಸೆಟ್ ಮಲ್ತುಪ್ಪುವ ಈ ಕನ್ನಡ ಪಿಕ್ಚರ್ ಎಡ್ಡೆ ಮಲ್ಪಾರೆ ತುಳು ಪಿಕ್ಚರ್ ಎಡ್ಡೆ ಮಲ್ಪ ತುಯ್ಯರ ಲೋಕ ಉಂಡು ಒಂದು ಎಂಕುಲು ದುಂಬುಡ್ದು ಮಲ್ಚ ಪನ್ನಗ ನಮ್ಮ ದುಂಬು ಎಡ್ಡೆ ಸಿನಿಮಾ ಮಲ್ಚ ಪನೊಂದು ಎಡ್ಡೆ ಸಿನಿಮಾ ಮಲ್ದ ಆಂಡ ಅವೇನ್ ಪಿದೈ ಎಂಕುಲು ಪತೊಂಪು ಒಂದು ಜಾನ್ ಇತ್ತೆ ಎಂಕಲ್ಲ ಹಿಡ್ದಾತ್ರ ಒಂಚೂರು ಸ್ಲೋಲಿ ಆವೊಂದುಂಡು ಕಾಂತಾರ ದಾದ ಬೆಲೆ ಮಲ್ತಂತುಲೆ ಪನ್ನಗ ಮುಲ್ಪ ಒಂಜಿ ಸಿನಿಮಾ ಭಾರಿ ಎಡ್ಡೆ ಪುದರ್ ಮಲ್ತದ ಬೊಕ್ಕ ಬೇತೆ ಜಾಗ ಜನ ಕುಟ್ಕೊಂಡು ಇತ್ತದ ನಾವು ಹಾಸ್ಟೆಲ್ ಹುಡುಗರು ಬೇಕಾಗಿದ್ದಾರೆ ಪನ್ಪುನ ಸಿನಿಮಾಲ ತೆಲುಗು ಡಬ್ಬ ಒಂದು ಒಂದು ಭಯಂಕರ ಖುಷಿ ಆಪುಂಡು ನಮ್ಮ ಭಾಷೆದ ಸಿನಿಮಾಲು ನಮ್ಮ ನಮ್ಮ ಬೇತೆ ಭಾಷೆ ಕನೋ ಅಂತ ಐಡ್ದಾತ್ರ ದಾದ ಒಂಜಿ ಬೊಕ್ಕ ಇತ್ತೆ ಪನ್ಪುನು ಕುಡ್ಲದ ಸಿಟಿ ಆವಡ್ ಅವೇನ್ ನಮ್ಮ ಜೋಕುಲು ನಮ್ಮ ಜವನೆರು ಅವನ ಪೊರ್ಲುಡ್ ತೋಜಾಯರ್ಡ ಸಿನಿಮಾ ಎಂತ ಉದ್ದಾರ ಆಪುಂಡು, ನಿಗುಲೆಂತ ಉದ್ದಾರ ಆಪರ್, ಟೂರಿಸಂ ಸಮೇತ ಉದ್ದಾರ ಆಪುಂಡು, ಕಾಸು ಬರ್ರ ಶುರು ಆಪುಂಡು, ಈ ಊರಿಗೆ ಒಂಜಿ ಮರ್ಯಾದೆ ಬರ್ರ ಶುರು ಆಪುಂಡು. ಸಿನಿಮಾ ಖಾಲಿ ಸಿನಿಮಾ ಅತ್ತ, ಅವೇನ್ ಮೀರ್ದು ಮಸ್ತ್ ವಿಷಯ ಉಂಡು ಸಿನಿಮಾ. ಇತ್ತೆ ಕಾಂತಾರ ಆಯ್ಬಕ ಎನ್ನಲೆ ಕೊಡು ಕುಡ್ಲಗ್ ಒಂಜಿ ಬೇತೆ ರೀತಿದ ಮರ್ಯಾದೆ. ಕೋಡಂಜಿ ಸಿನಿಮಾದ ಪಾತ್ರ ಕಥೆ ಮಲ್ತಂತ ಅವಾಗ ಈ ವಿಷಯ ಬರ್ತದೆ. ಕಾಂತಾರವ್ರದ ಹತ್ರ ದೈವದ ಕಲಕ್ ಬರಂದಿನಕುಲು ಬರೋದು ದೈವ ಬಣ್ಣದ ಅಕ್ಲಿಗೆ ಊರ್ದಗ್ಲಿಗೆ ಇತ್ತ ನೆನಪಾವೊಂದುಂಡು ಅಂದ್ ಬರೋದಿಲ್ಲ, ಎಂಕಲ ನೇಮ ಬರ್ಪ ಏಪ ನಿಕಲ ನೇಮ ಅಂತ. ಅಂಡ ಐಡ್ದಾತ್ರ ಎಂಕಲ್ ಅವು ಪಂಡದ ಏನಪ್ಪನಗ ಆಯ್ತು ಇರ್ಮಲ್ಲ ಟೂರಿಸಂ ಖಂಡಿತ ಪ್ರವಾಸೋದ್ಯಮ ಬುಲೆ ಉಂಡೆ ಅಂತ ಅವು ಮಾತ ಆನಗ ಐತೆ ಅವು ಅವು ಮಾತ ಆನಗ ಅವು ದೈವದ ಒಂಜಿ ಒಂದು ಎಂಡತ ಏನಪ್ಪನಗ ಹೊಸತ್ತು ತೋಡ ಪರತ್ನಿಕ್ ಪಂಡ ಅವು ಒಂಜಿ ಐಜಿಡ ಅವು ಆಯರ ಬರ್ಲಿ ಅವು ಆವಂದೆ ಅವೇನ್ ಎಡ್ಡೆ ರೀತಿ ಮಾತ ಗೆತೊಂದು ಸಾಧ್ಯ ಉಂಡು ನಮಗ್ ಗೆತೊಂದು. ಅಂಡ ದೈವದ ಬೇಲೆಗೆ ಹೋಗ್ಲ ಅಪಚಾರ ಬರನ್ನಾತ್ ಎಂಕುಲೊಂಜಿ ಎಡ್ಡೆ ರೀತಿ ಹಿಡ್ದಿಂದ ಅಡೆಗೆ ಎಡ್ಡೆ ಅಂತ ಅನ್ಪೋಣ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.